ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ ಬಣ್ಣ ಸ್ಟೈಲಿಶ್ ಓಟಗಾರ. ವೀರಕಂಬ ಜಯಂತ್ ಶೆಟ್ಟರ್ ಬಣ್ಣ ಗಟ್ಟಿ ಮುಟ್ಟುತ್ತಾರೆ. ನೇರ್ನ ಟೈಸಾನ್ ಲೆಕ್ಕದ ಜುವ ಆ ಸ್ವರಕ್ಕೆ ಹೊರದು ಗಟ್ಟಿ ಗಿಡ ಬನಾರು. ಪೇಜಾವರ ಭಾಸ್ಕರ ಬಣ್ಣ ತೆಲದು ಅಂಚೆಡು ಇಂಚೆ ಗಿಡ ಬನಾಯ್ತೆ ಅದು ಭಾರಿ ಮಲ್ಲ ಹುಷಾರ್ದೆ. ಕರ್ನಾಕರ್ ಸೆಟ್ ಬಣ್ಣ ಬಹುಲ ಸಡನ್ ಬತ್ತು ಗಿಡ ಓಡಲ್ಲ ಇನ್ನು ಅಂಚಿಂತೆಲ್ಲದು ಗಿಡ ಬಂದಿತ್ತೆ. ಇತ್ತದ ಇಟ್ಟು ಆನಂದ ಗಿಡ ನನ್ನ ಭಾರಿ ಥಿಂಕಿಂಗ್ ಮಾಡ್ತಿದ್ದೆ. ಆನಂದ ಗಿಡ ಬೇತೆ ಅವೇ ಟೈಪ್ದ ಓಟಗಾರನಾಗ್ಲಿತ್ತು. ಆನಿದ ದಿನ ಒಂಜಿ ಪುಂಡಿ ಬಲ್ಲು ಜಾರನೆಲ್ಲ ಆಯನ ಬಗ್ಗೆ ಗಿಡ ಪಾವಿಜಾರಿ ಕಮ್ಮಳ ಟೈಮಿಂಗ್ಸ್ ಇಜ್ಜಿ 12 ಗಂಟೆ ರಾತ್ರಿ ಎಲ್ಲ ಸಾಲು ತಿಕ್ಕು ಪಿಲ್ಲಿಕ್ಕೆಲ್ಲ 5 ಗಂಟೆಗೆಲ್ಲ ತಿಕ್ಕು ನಿದ್ರೆ ಮಲ್ಪರಾಬ್ಜಿ ನಿದ್ರೆ ಕಜ್ಜಿರ್ದ ಪಾರ್ನಾಗ ಆ ಬೇಗುಡು ಪಾರ್ನಾಗ ಏನ ಮಸಲ್ ಪೂರ ಟಯರ್ ಅಬ್ನೈತೆ. ನಮ್ಮ ವಿಶ್ವನಾಥ್ ಎಡ್ಡ ಗಿಡಪ್ಪ ನಂಜಿನ ಓಟಗಾರಿತೆ ಮುಜಿ ಗಮ್ಲಡ್ ಗಿಡಾರ ಒಂದಿಚ್ಚಿ ಮುರಣಿ ಒಂದಿತ್ತು ಸೆಟ್ರಿನ ಕಾರ್ಲ ಬೇನೆ ಕ್ರ್ಯಾಂಪ್ಸ್ ಬತ್ತೊಂಡು ಬಟ್ಕಳ ಶಂಕರಗಲ ಕ್ರ್ಯಾಂಪ್ಸ್ ಬತ್ತೊಂಡು ಪೂರ್ವ ಜನ ಕಾರ್ ಬೇನೆ ಅಂತ ಪಂಡ ನಿನ್ನೆ ಇರುತ್ತಗಲ್ಲ ಮದ ಬುಣ್ಣಗಲ ಅರ್ಥ ಮಾಡಿ ಅಶೋಕನ ಸಮೇತ ಯಾನೇ ಬೈಕ್ಲಿತ್ತ ಮತ್ತು ಯಾನ ಕಂಕನಾಡಿ ರಾಮಪ್ಪ ಪೂಜಾರನ ಎರುಗಿಡನಾಗ ಆಗ ಬಲ್ಲು ಕೊಡ್ದೆ ಯಾನ ಇರ್ಪದೆ ಕಮ್ಲಡ್ ಕೊದಿಮ ಅಂತದೆ ಆನೆ ಮೆಗ್ಗಿ ಅಜಿತ್ ಗುಪ್ಪನಾಗೆ ಅಂದ್ ಅಜಿತ್ ಗಿಡ ಒಂದಿಪ್ಪನಾಗ ನಿಯಾರ್ದೊಲ್ಲು ಹೊಡೆದ್ರೆ ಯಾನ ಗಿಡಪ್ಪನಾಗ ಸುರೂಕಾದ ನಾಯರ್ ಕೊಡ್ದೆ ಎರಡು ಗಿಡಪದ ನಾಯ ನಮ್ಮ ಬಣ್ಣ ರೀತಿ ಲಾಡಿ ಸುರೇಶ್ ಏನಿರ್ಲಿರು ಅರೆಗ್ಲ ನಮ್ಮ ಸುರುಕಾದ ಫುಟ್ಬಾಲ್ನ ಕೋಚ್ ಆದಿತ್ತ ಆಗಲ ನಮ್ಮ ಮನೆ ಇರ್ಲೇನು ಕೊಡ್ದು ಗಿಡ ಇದು ಬಜ್ಜಗುಳಿ ನಿಶಾಂತ್ ಶೆಟ್ಟಿ ಸಮೇತ ಯಾರ್ಲಂಜಿರು ಸೈಲೆಂಟ್ ಅದೀಪನ ಓಟಗಾರ ಮಿನಿಮಮ್ ವಾರ್ಡು 3 ದಿನ ಗ್ರೌಂಡ್ ಪ್ರಾಕ್ಟೀಸ್ ಮಾಡ್ಕೊಡು ದುಂಬುರ ದತ್ತೊಂದಿತ್ತ ಪುಲ್ಯನ 5:30 ಗಂಟೆಗೆ ದಪ್ಪರ ಕಟ್ಟದು 10 ಗಂಟೆ ಮಟ್ಟ ಪೊಡಿಕ್ಲದತ್ತದ ಮತ್ತು ಇದು ವಿಶ್ವನಾಥ್ ಇಪ್ಪು ನಮ್ಮ ಬೈಂದೂರು ವಿವೇಕ್ ಇಪ್ಪು ಮಂಜು ಇತ್ತ ಬತ್ನಾಗ್ಲು ಹರೀಶ್ ಸಂಕರೆ ಊರ ಜನಲ್ಲ ಅಲ್ತ ಕಮ್ಮಲಾಡು ಪಾರ್ದು ಮುಲ್ ಕ್ಯಾರೆ ಬಜಾಗಿ ಖುಷಿತ್ತ ಏರು ಬಂಡು ಅತ್ಯಂತ ವೇಗೋಡು ಪಾರ್ನೆ ಏರು ಇತ್ತನ ಒಂಜಿ ಮುಡಿ ಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರ್ ಅಂಜ ಬೊಕ್ಕ ಮುಲ್ಕಿ ಪೈ ಇಟ್ಕೊಂಡು ಕುഞ്ഞിಂದ ಐತ ಪುದಾರೆ ಅವಲ ರಾಜೆಲ್ಲ ಸುರತ್ಕಲ್ಲ ಪೈ ಇಟ್ಟುಲ್ಲ ಭಾರಿ ಆತ ಮೆಡ್ಲ್ ಮಲ್ದಿಲ್ಲ ಭಾರಿ ಪಾರ್ನೆ ನಾಯರ್ ಅತ್ಯಂತ ಹೆಂಗೆ ಖುಷಿ ತಯಾರು ಬಣ್ಣ ಭಾರಿ ಪಾರ್ನಿ ಬಣ್ಣ ಸುರೂತ್ ಕೊಂಬರ ಬಯಲ್ದಾರು ಐದು ಹಕ್ಕೆ ಬದ ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡ್ರನ್ನ ಐದು ಮುಡಾರ್ ಸಾಂತಾಜಿ ರತ್ನವರ್ಮ ಜಯನರ್ನ ಸಮಕಾಲೀನ ಪೇಜಾವರ ಭಾಸ್ಕರ್ ವೀರಕಂಬ ಜಯಂತ್ ಶೆಟ್ರ್ ಸೂರ್ಯಗುತ್ತು ಶರತ್ ಕುಮಾರ್ ನಡುಮಗಿರಿ ಕರುಣಾಕರ್ ಶೆಟ್ರ್ ಕಾರ್ಯ ಸಂಜೀವ್ ಪೂಜಾರ್ ರಿಂಜಾಳ ಪಂಜಾಳ ಸತೀಶ್ ಶೆಟ್ರ್ ಮುಗುಲ್ ಪೂರ ಎನ್ನ ಆನಂದಿರ್ ಪೂರ 96 ಇಡ್ಬೇಕು ಬತ್ತ ನಾನು ಆನಂದಿರ ನಟುಗಳು ನಮ್ಮ ಗಿಡ ಹತ್ತದ ಆನಂದಿರ್ಲ ನಮ್ಮ ಸಮಕಾಲೀನರೇ ನಮ್ಮೊಟ್ಟು ಬಂದಿರ ಆನಂದಿರ್ ನಕ್ರೆ ಜೇಕರ್ ಮಾಡಿ ವಾಳ್ರು ಪೂರ ಅಪ್ಪಗ ಸ್ಟಾರ್ಟ್ ಹಳದಂಗಡಿ ರವಿಕುಮಾರ್ ಅಪ್ಪಗ ಶರತ್ ಕುಮಾರ್ ಬಂಡ ಭಾರಿ ಸ್ಟೈಲಿಶ್ ಓಟಗಾರ ವೀರಕುಮಾರ್ ಜಯಂತ್ ಶೆಟ್ರ್ ಪಣ್ಣ ಗಟ್ಟಿ ಜವನೆ ಎಂಗ್ಳು ಪೂರ ಭಾರಿ ಸ್ನೇಹಿತರು ಇಂಚ ಕರೆಕ್ಟ್ ದಿಕ್ಕಂಡ ಸ್ಪರ್ಧಿಗಳು ಓಕೆ ಎನ್ನಂಜಿ ಸಲಹೆದಾದೆ ಪಂಡ ಇತ್ತದ ದಿನ 2 ದಿನ ಇನಿ ಪಗೆಯಲ್ಲಾದ ಇನಿ ರಾತ್ರಿ ಅದೆಲ್ಲ ಪಗೆಯಲ್ಲಿ ಗಿಡ ಇರಟ ಭಾರಿ ಆತ ಜನ ಯಂಗ್ಸ್ಟರ್ಸ್ನಾಗಲಿ ಇತ್ತೆ ಕ್ರ್ಯಾಂಪ್ಸ್ ಬತ್ತೊಂದು ಇಂಜುರಿ ಆವೊಂದುಲ್ಲಿ ಒಂದು ಆತ ಎಡ್ಡೆ ಬೆಳವಣಿಗೆ ಅತ್ತೆ ಬಾಕಿದ ಮಂತ ಸ್ಪೋರ್ಟ್ಸ್ ಇಂಚ ಪಂಡ 100 ಮೀಟರ್ ದೇದ ರೇಸ್ ಇನಿಂತ ಗಿಡ ಅಂದರೆ ಎಲ್ಲ ಈಗ 10 ಗಂಟೆಗೆ ಟೈಮಿಂಗ್ಸ್ ಕೊರ್ಪೇರೆ ಕಮ್ಮಲ ಟೈಮಿಂಗ್ಸ್ ಇಜ್ಜಿ 12 ಗಂಟೆ ರಾತ್ರಿ ಎಲ್ಲ ಸಾಲು ತಿಕ್ಕು ಪಿಲ್ಲಿಕ್ಕೆಲ್ಲ 5 ಗಂಟೆಗೆಲ್ಲ ತಿಕ್ಕು ನಿದ್ರೆ ಮಲ್ಪರಾಬ್ಜಿ ನಿದ್ರೆ ಕಜ್ಜಿರ್ದ ಪಾರ್ನಾಗ ಆ ಬೇಗುಡು ಪಾರ್ನಾಗ ಏನ ಮಸಲ್ ಪೂರ ಟಯರ್ ಅಬ್ನೈತೆ. ನಮ್ಮ ವಿಶ್ವನಾಥ್ ಎಡ್ಡ ಗಿಡಪ್ಪ ನಂಜಿನ ಓಟಗಾರಿತೆ ಮುಜಿ ಗಮ್ಲಡ್ ಗಿಡಾರ ಒಂದಿಚ್ಚಿ ಮುರಣಿ ಒಂದಿತ್ತು ಸೆಟ್ರಿನ ಕಾರ್ಲ ಬೇನೆ ಕ್ರ್ಯಾಂಪ್ಸ್ ಬತ್ತೊಂಡು ಬಟ್ಕಳ ಶಂಕರಗಲ ಕ್ರ್ಯಾಂಪ್ಸ್ ಬತ್ತೊಂಡು ಪೂರ್ವ ಜನ ಕಾರ್ ಬೇನೆ ಅಂತ ಪಂಡ ನಿನ್ನೆ ಇರುತ್ತಗಲ್ಲ ಮದ ಬುಣ್ಣಗಲ ಅರ್ಥ ಮಲ್ತ ನೋಡು ದಾಯ ಪಂಡ ಇಂಚ ಗಿಡ ಅಂಡ ಇರಿಗ 4 ವರ್ಷದ ಹೆಚ್ಚಾಗಿ ಪಾರ ಆಪಜಿ ಒಂಜಿತ್ತೆ ನನ್ನ 2 ಕಂಬಳ ಮನದಾನಿ ರಾತ್ರಿ ಅಂಡ ಗಿಡಪುನಗಲೇ ಇಜ್ಜಿಂದ ಹಗಲ್ನ ಕಾಳಜಿದ ದೃಷ್ಟಿಡು 24 ಗಂಟೆ ಇಜಿನ ಮನದಾನಿ 10 ಗಂಟೆ ಕಂಬಳ ಮುಗಿಂಡ ಮಾತ್ರ ಗಿಡಪುನಗಲ ಬಾಳಿಕೆ ಬರೋದು ಈತೆ Irvathur ಆನಂದ್ ಇನಿ ಗಿಡ ಬೇಂದು ಪಂಡ ಆ ಟೈಮ್ ಇಡು ಕಂಬಳ ಮುಗಿನೈಟ್ ಗಿಡ ಒಂದಿಲ್ಲ ಇನ್ನಿಲ್ಲ ಒಂಜಿ ಜೊತೆ ಗಿಡ ಬನೈಟ್ ಈ ಸಮಯ ಪಾರ ಒಂದಿಲ್ಲ ಈ 4-5 ಜೊತೆ ಗಿಡ ಏಡ ಒಂಜೆ ವರ್ಷದಾಗೆ ಔಟಬ್ಲ ಆತ ಜೊತೆ ಗಿಡಪುನಾಗ ಮನಸ್ಸು ಪಾರುಂಡು ಅಂಡ ದೇಹ ಐಕು ಹೋಗಿ ಜಾವು ಸರಿಯತ್ತೆ ಅಂಚ ಅದು ಕಂಬಳದ ಬೇಗ ಮುಗಿಪ್ಪರ ಏನಮಾಂತ ಸಾಕಾರಲು ಬೋಡ ಮಾದ ಬುಡ್ಪನಾಗ್ಲಿ ಓಕೆ ಇರುತ್ತೆ ಯಜಮಾನರಾಗಲಿ ಒಂದೇ ಸಾಕಾರ ಬೋಡ ಆಗ್ಲೇನು ಕಮಾಂಡ್ ಮಲ್ಪೋಡು ಮಾದ ಬುಡ್ನಾಗ್ಲೇನೆ ಪೂರ ದೂರ ರಾಬಜಿ ಆಯನ ಇರುನು ಮತ್ತು ಬೇಗ ಬುಡ್ಲ ಅಂತ ಬೇಗ ಬುಡೋದು ಮಂಡ ಹಾಳು ಮಲ್ತು ಬಿಡೋಡು ಅತ್ತೆ ಒಂಜಿ ಸ್ಪರ್ಧೆಗೆ ಬೇಗ ಒಗ್ಗುಂಡ ಆ ಕಂಬಳ ಕೊಂಜಿ ಪೊರ್ಲು ಇನಿ 23 ಕಂಬಳ ಬರ್ತದೆ ಈ ಸದ್ಯ ಬ್ಯಾಂಗ್ಳೂರು ಕಂಬಳ ಅಂಡೆ ಬನಮನ ಹೊರ ಜಿಲ್ಲೆಡ ಆಯ್ನ ಪ್ರಪ್ರಥಮ ಕಂಬಳ ಇಟ್ಟು ಎರ್ಲೇನಾಗಲಿಗೆ ಟ್ರಾನ್ಸ್ಪೋರ್ಟಿಂಗ್ ಬೋದು ಬರೋಂಥ ತಡ ಅಂಡಲ್ಲ ಕಂಬಳ ಕೊಂಜಿ ಪೊರ್ಲು ತಿಕ್ಕಣವು ಕಂಬಳ ಕೊಂಜಿ ಮೆರುಗು ತಿಕ್ಕಣೀನಿ ಮಾಂತಿರ್ಲ ಅಂಜಿ ಕಂಬಳದ ಮಂಡ ನಮ್ಮ ಊರದಂಜಿ ಹೆಮ್ಮೆ ಅಂತ ಬನ್ನಡೆ ಮುಟ್ಟಗೆ ತುಳುನಾಡ್ದ ಜನಕ್ಕಲ್ಲಿ ನಾವು ಖುಷಿ ಉಂಡತ್ತೆ ಐಟಿ ಯಾಲ್ನ ಊರಿ ಇಲ್ಲ ಅಂತ ಬಂದಾಗ ನಂಗೆ ಸಂತೋಷ ಅವು ಅಂಚ ಇತ್ತೆ ಪೂರ ಪಂಡಾರ ಪದರಿ ಈರ್ನ ಬಾಲಿ ಅಂಚ ಪಂಡಾರ ಈ ರೀತಿ 15 ವರ್ಷದ ಬೋರಿ ಗಿಡದ ಬತ್ತಾರ ಬಂದು ಐದು ತುಂಬಿರ್ನ ಬಾಲಿ ಅಂಚ ಈರ್ನ ಇಲ್ಲಲೇ ಇರು ಇತ್ತು ಬೊಕ್ಕ ಈರ್ನ ಕಾಲೇಜ್ ಲೈಫ್ SDM ಕಲ್ತಾರ ಇನ್ಫಾರ್ಮೇಶನ್ ಯಾನ್ಲ ನಮ್ಮ ಆನಂದ್ ಶೆಟ್ರ್ ನಮ್ಮ ಇನ್ನು ಕಂಪೇರ್ ಮಲ್ಪನಾಗ ಪಂಡ ಆನಂದ್ ಶೆಟ್ರ್ ಬಂಡ ಮಾಣಿ ಆನಂದ್ ಶೆಟ್ರ್ ಬಂದು ಏಷ್ಯಾಡ್ ಸ್ಯಾಪ್ ಗೇಮ್ ಉಡೆ ಗೋಲ್ಡ್ ಹಾಕಿದ್ನಾರ ಸ್ಯಾಪ್ ಗೇಮ್ ಉಡು ಪದಕದ ಇದ್ನ ಯಾನ್ಲಾರ್ಲ ನಮ್ಮನ್ನ SB ನರೇಂದ್ರ ಕುಮಾರ್ ಎಂಗ್ಲ ಸುರುತ ಗುರುಕುಲು ಧರ್ಮಸ್ಥಳ ಹೈಸ್ಕೂಲ್ ಅವ್ರನ್ನ
ಏನ ಇಂಚ 100 ಮೀಟರ್ ಪ್ರಾಕ್ಟೀಸ್ ಮಲ್ಪನಾಗ ದಲ್ಲ ಒಂದು ಏನಾಯನ ಹಾಕೊಂಡು ಅವ್ರು ಏನಾನ ಹಾಕೊಂಡಿತ್ತೆ ಆತ ಟೈಪ್ ISD ಅವಡು ಅದು ಧರ್ಮಸ್ಥಳ ಹೈಸ್ಕೂಲ್ ಓದಿನ 10th ಹಾಂ ಅವಳು ಏನಾನಂದ್ ಪಂಡ ಆತ ನೆಕ್ ಟು ನೆಕ್ ಫೈಟ್ ಇತ್ತೆ SB ನರೇಂದ್ರ ಕುಮಾರ್ಲ ಅನ್ಪಿ ನನ್ನ ಫೇವ್ರೇಟ್ ಸ್ಟೂಡೆಂಟ್ ಈ ಮಾರ ಈ ಪೋಪಡ ನ್ಯಾಷನಲ್ಸ್ ಪೂರ ಗೋಲ್ಡ್ ಮಾಲ್ದಲ್ಲಿ ಪಂಡ್ ನಂಗೆ ಅವಕಾಶ ಇದ್ದಿ ನಮ್ಮ ಇಪ್ಪನ ಬೈಲು ಹಳ್ಳಿಡು ಅವತ್ತಂದ್ರೆ ರೆಡ್ನೆ ಏನಂದು ಪಂಡ ಅಪ್ಪಗ ಉಣಸಿಗಿಲ್ಲ ಬಂಗ ಪಾಡ್ರ ಡ್ರೆಸ್ ಇಜ್ಜಿ ಈ 70 ಎಂಗ್ಳು ಒಂಜಿ 200-250 ಎಕರೆ ಜಾಗದ ಜಮೀನ್ದಾರನಾಗಲ್ಲ ಲ್ಯಾಂಡ್ರಿ ಫ್ರಮ್ ಬರ್ನಾಗ ಪೂರಾ ಜಾಗ ಬೋದು ಒಂಜಿ 10 ಎಕರೆ ಮಾತ್ರ ಜಾಗ ಹೊರಿನ ಆ ಜಾಗದ ಕೃಷಿ ಮಲ್ತೊಂದು ಎಂಕ್ 2 ಜನ ಏನು ಒರಿ ಆಣಮಗೆ ಎನ್ನ ಪಪ್ಪ 66 ಎನ್ನ 5 ವರ್ಷ ತೀರ್ದೇರೆ ಎನ್ನ ಅಮ್ಮಗೆ ಏನು ಮ್ಯಾನೇಜ್ ಮಲ್ಪರಾಜಿ ಎನ್ನ ಸಂಗಡಿ ಬೊಕ್ಕ ಪಲ್ಯರ್ಲೇನೆ ಹೆಂಗೆ ತೂಡು ಬನ್ನ ಅಗಲೇನು ತೂವನ್ನ ಜವಾಬ್ದಾರಿ ಅನ್ನ ಮಿತ್ತು ಬೋರ್ಲು ಅಂಚೆ ಪ್ರಥಮ PUC ಡೇ 5 ತಿಂಗಳು ಕ್ಲಾಸ್ ಬೋದು ಇವಾಗ ಏನು ಪಿರ ಬತ್ತೆ ಆನಿ ಅಂಚೆ ಪೋಪುನ ಒಂಜಿ ಏಷ್ಯಾಡ್ ಪೋಪೆನ ಇದ್ದ ಅಂತ ನ್ಯಾಷನಲ್ಸ್ ಮುಟ್ಟ ಒಂಜಿ ಪೋಪುನ ಆತ್ಮಲ್ಲ ನಮ್ಮಡ ಇತ್ತು ನಮ್ಮ ಪಂಡ ಅಹಂಕಾರ ಅಂದಮ್ಮಡು ಅಂಡ ಅನ್ನ ಗುರುಕುಲೆನ್ನ ಮುರಾಣಿ ತಿಕ್ಕಿನಾರ್ಲ ಬಂದಿರಿ 82 ವರ್ಷ ಪ್ರಾಯದ ನರೇಂದ್ರ ಕುಮಾರ್ ಇನ್ನಿಲ್ಲ ಎತ್ತದ ಪಾತಿರ್ ಬೇರೆ ದಯ ಬಂಡ ಆನಿ ದಂಗ್ಲ ಓಟ್ ಅಂತೋದು ಆರು ಆನಂದ್ ಶೆಟ್ಟಿ ಲಮೀನಾಗ ಪೋದು ಕುಡ್ಲಾಡ್ ಆರು ಅತ್ಲೆಟ್ ಆದ ಇಂಡಿಯಾಡ್ ಗೋಲ್ಡ್ ಹಾಕದು ಸ್ಯಾಪ್ ಗೇಮ್ ಗೋಲ್ಡ್ ಹಾಕ್ಯಾರ ಏಷ್ಯಾಡ್ ಹಾಕಾರ ಆಯ್ತು ಏಷ್ಯಾಡ್ ಸೆಮಿಫೈನಲ್ ಮಟ್ಟ ಪೋತೀರಿ ಅಂತ ಏನು ಆಪ್ತ ಮಿತ್ರ ಯಾರು ನಮಕ್ಕ ಮೋರ್ಲ ಕರುಣಾಕರ್ ಶೆಟ್ರು ಆರು ಪೂರ ದೋಸೆ ಯಾರ್ಲ ಅದು ಇತ್ತಾರೆ ಅಂಚ ಭಾರಿ ಆಸೆ ಐತೆ ನಂಗೆ ಏನಿಲ್ಲ ಹಿಡ್ದು ಬೊಕ್ಕ ಇಂಜಿನ ಆನಂದ್ ಪಂಡ ಹೆಂಗೆ ಹಲವಾರು ಜನ ಸ್ಪೋರ್ಟ್ಸ್ ಜೋಕ್ಲಿಗೆ ಟ್ರೈನಿಂಗ್ ಕೊರತೆ ನ್ಯಾಷನಲ್ಸ್ ಕಬಡ್ಡಿ ಗುಂಪಿನ ಜೋಕ್ಲೇನು ಪೂರ ಕಬಡ್ಡಿ ಟ್ರೈನರ್ ಕೊರತೆ ಎನ್ನ ರೆಡ್ಡಿ ಜೋಕುಲ್ಲ ಸ್ಟೇಟ್ ಫಸ್ಟ್ ಅದು ಶಟ್ಲ್ ಬ್ಯಾಡ್ಮಿಂಟನ್ ಸ್ಟೇಟ್ ಗೋಲ್ಡ್ ಹಾಕಿದ್ರೆ ನ್ಯಾಷನಲ್ಸ್ ಮ್ಯಾಚ್ ಮುಟ್ಟ ಪೋತೀರಿ ಹಿಡ್ದು ಬೊಕ್ಕ ಏನು ಆನಂದ್ ಪಂಡ ಆ ಗೇಮ್ಸ್ನೇ ಪತ್ತಕೊಂಡವು ಆಗಲಿ ಇಂಜಿನಿಯರಿಂಗ್ ಪೋಯಿ ನಡೆದತ್ರ ಎಜುಕೇಷನ್ಲ ಗೇಮ್ಸ್ಲ ದೂರ ಆಗ್ಬಿಟ್ಟು ನಮ್ಮನ ದೇಶಡು ಒಂಜಿ ಸಮಸ್ಯೆ ಐನ ಪಂಡ ಇದು ಸ್ಪೋರ್ಟ್ಸ್ಡು ಪೋಯಿನಾಗ ಒಂಜಿ ಹಂತೋಗಿ ಎತ್ತುವೆ ನ್ಯಾಷನಲ್ಸ್ ಮುಟ್ಟ ಪೋಯಂದಲ್ಲ ಆ್ಯನ್ ಅವಳು ದಾಲ ಫೈಲ್ ಆ್ಯಡ್ ಆಗ ದಾಲ ಭವಿಷ್ಯ ಇಜ್ಜಿ ನಮ್ಮ ಕುಡ್ಲಡ್ ಒಂಜಿ ಮೀರಾಬಾಯಿ ಅವಲ್ಲೇರು ವೆಯ್ಟ್ ಲಿಫ್ಟರ್ ಅದು ಕಾಮನ್ವೆಲ್ತ್ ಗೋಲ್ಡ್ ಮೆಡಲ್ ಮಲ್ನಾರು ಪ್ಲಾಸ್ಟಿಕ್ದ ತೊಟ್ಟೆ ಮಾರ್ನ ಅಂಚಿನ ಮಲ್ತೊಂದು ಇತ್ತಿರೋದು ನಾನು ಆರ್ಟಿಕಲ್ ಪೂರ ಬರ್ತೇನೆ ಬಹುಶಃ ಸ್ಪೋರ್ಟ್ಸ್ಗೆ ಎಂಚ ಆವಡೋದು ಮಾಡಿ ಒಂದು ನ್ಯಾಷನಲ್ ಈವೆಂಟ್ ಮಲ್ತಾಡೆ ಹಾಗೆ ಸ್ಪೋರ್ಟ್ಸ್ ಡೇ ಒಂದು PT ಮಾಸ್ಟರ್ನ ಬೇಲೆ ಅಲ್ಲ ಆಗ ತಿಕ್ಕೊಡು ಆನ ಜೀವನ ನಿರ್ವಹಣೆಗೆ ತಿಕ್ಕೊಡು ಒಂದು ನಮ್ಮನ ದೇಶದ ವ್ಯವಸ್ಥೆ ಇಜ್ಜಿ ಅಂಚೆ ಅದು ಹಲವಾರು ಜನ ಡೈವರ್ಟ್ ಆವೊಂದುಲ್ಲೇರೆ ಬಾಕಿ ದೇಶದ ಅಮೇರಿಕಾ ಪೂರ್ವ ಬಂಡ ಜನ ಒಂದು ಸ್ಪೋರ್ಟ್ಸ್ಗೆ ಬರ್ತಾರೆ ಹಾಗೆ ಎಂಚಿನ ಸ್ಪೋರ್ಟ್ಸ್ ಬೇಲೆ ತಿಕ್ಕೊಂಡು ಅಂಚಿನ ವ್ಯವಸ್ಥೆಗೆ ಬರ್ತಂಡ ಬೆಡ್ಡೆ ಕಬಡ್ಡಿ ಕೆಲವುದಾಗಲಿ ಐತೆ ನಮ್ಮನ ಈ ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ಆಯ್ನ ಹಿಡ್ದು ಬೊಕ್ಕು ಅಂತೆ ಕಬಡ್ಡಿದಾಗಲಿ ಬರ್ತಂಡೆ ಇದನ್ನ ಪಾಪ ಕಬಡ್ಡಿ ಗೊಬ್ಬನಾಗಲಿ ಹಳ್ಳಿದ ಕಂಡೋಲುಡು ಮಾತ್ರ ಗೊಬ್ಬೊಂದು ಇತ್ತೇರಿ ಅಂಚಿನ ಬಾಲ್ಯ ನಮ್ಮನೆ ಕಬಡ್ಡಿ ಆಟಗಾರ ಆದಿತ್ತೆ ಅಂತ ಹಲವಾರು ಜನ ಜೋಕ್ಲಿಗೆ ಫ್ರೀ ಆದ ಒಂದು ಟ್ರೈನಿಂಗ್ ಕೊಡ್ದು ನ್ಯಾಷನಲ್ಸ್ ಗೊಬ್ಬದು ಒಂಜಿ 2 ಜೋಕುಲು ಉಳ್ಳೇರು ನಮ್ಮ ಅಂದೆಟ್ಟು ಅಲ್ಲ ಸಂತೋಷ ಉಂಡಾಗಲಿ ನಮ್ಮ ಇನ್ನು ಗೊಬ್ಬೊಂದು ಉಳ್ಳೇರನ್ನು ಪನರ ಇಜ್ಜಿ ಬೊಕ್ಕ ಹಲವಾರು ಈ ಓಟಗಾರನಾಗಲಿ ಇದನ್ನ ಅಶೋಕನ ಸಮೇತ ಯಾನೇ ಬೈಕ್ಲಿತ್ತು ಮತ್ತು ಯಾನ ಕಂಕನಾಡಿ ರಾಮಪ್ಪ ಪೂಜಾರ ನೆರವಿಡನಾಗ ಆಗ ಬಲ್ಲು ಕೊರ್ದು ಯಾನ ಹಿಡಿರ್ಪದೆ ಆನ ಮೆಗ್ಗಿ ಅಜಿತ್ ಅನ್ಕೊಳೋದು ನಮ್ಮ ಏನು ಅಶೋಕ್ ಕುಮಾರಿಗೆ ಸುರೂಕ ಅದು ಬಲ್ಲದೇರು ಕೊರ್ದು ಯಾನ್ ಕೊರ್ದು ಕಂಕನಾಡಿ ದೇರನ್ನು ಸುರುಗಿ ಹಿಡ್ಪದನೇ ಯಾನ್ ಬೋಳಂತುರ್ದ ಕಂಬಳಾಡಿ ಕೊದಿಮ ಅಂತದೆ ಆನ ಮೆಗ್ಗಿ ಅಜಿತ್ ಗುಪ್ಪನಾಗ ಅಂದ್ ಅಜಿತ್ ಗಿಡ ಒಂದಿಪ್ಪನಾಗ ಮಿಯಾರದೊಲ್ಲೊಡ್ದೇರಿ ಯಾನ ಗಿಡಪ್ಪನಾಗ ಸುರೂಕ ಅದು ನಾಯರ್ ಕೊರ್ದು 2 ಗಿಡಪದನೇ ನಮ್ಮನೆ ಸುಮಾರು ಜನ ಇಂಚ ಜವಣಿ ರೀತಿ ಲಾಡಿ ಸುರೇಶ್ ಏನುರ್ಲೇರು ಅರೆಗ್ಲ ನಮ್ಮ ಸುರುಗಾದ ಫುಟ್ಬಾಲ್ದ ಕೋಚ್ ಆದಿತ್ತು ಅಂದ ಆಗಲ ನಮ್ಮ ಮನೆಯರ್ಲೇನು ಕೊರ್ದು ಗಿಡ ಹತ್ತದೆ ಸುಮಾರು ಜನಕ್ಕೆ ನಮ್ಮ ಇಂಚ ಟ್ರೈನಿಂಗ್ ಕೊರ್ದು ಇಲ್ಲಿ ಗಿಡಪನಾಗಲ ಅದು ಬಲ್ಲೆ ಮಣ್ಣಂಚಿನ ಉಮೇದು ಕೊರ್ತಾ ಹೊಸ ಜವಣಿ ರೀತಿ ಬರೋನುಲ್ಲೇರು ಅಂಚ ಇದು ಬಜಗುಳಿ ನಿಶಾಂತ್ ಶೆಟ್ಟಿ ಸಮೇತ ಯಾರೆಲ್ಲ ಅಂಚಿರಿ ಸೈಲೆಂಟ್ ಅದೀಪನ ಓಟಗಾರೆ ಬಟ್ ಎಂಚಿನ ಇತ್ತನಲ್ಲ ಕಂಬಳದ ತಿಕ್ಕುನ ಖುಷಿ ಬೇತು ಇಟ್ಲ ತಿಕ್ಕು ಕಂಬಳ ಒಂದು ವರ್ಷ ಒತ್ತಿನ ಪೊರ್ತುಡು ನಮ್ಮ ತುಳುನಾಡದ ಜನಗಳಿಗೆ ಎಂಚಿನ ಖರ್ಚು ಇತ್ತಲ್ಲ ಈತು ದುಡ್ಡು ಖರ್ಚು ಅಂದಲ್ಲ ನಮ್ಮ ಕಂಬಳ ಒರಿಯೋಡು ಈ ಪಿರ ಸ್ಟಾರ್ಟ್ ಆಗೋಡು ಈ ಇರ್ಲಿ ನಿಜಿಂದ ಮುರಾಣಿ ಬೇತೆ ತರಡು ಈ ಕಂಬಳದ ಬಗ್ಗೆ ಬೇತೆ ತಾರೆ ಬರು ಅಂಡ ಇರ್ನ ಇರ್ಲೇನೆ ಬಾಕಿ ಪೂರ ಜಿಲ್ಲೆಡು 3 ವರ್ಷದ ಇರ್ಲೇನು ಕಸಾಯಿ ಕೊರ್ಪೇರು ಇನ್ನಿತೆ ಈ ಇರ್ಲು ಪೂರ ಐತೆ 16 ವರ್ಷದ ಪ್ರಾಯದ ಎರು ಅದನ್ನು 30 ವರ್ಷ ಮುಟ್ಟ 21 ವರ್ಷ ಮುಟ್ಟ ಎರು ಸಾಂಗುಣ ಕಂಬಳದಾಗಲಿ ಮಾತ್ರ ಆಗಲಿ ಜೀವಿಯ ಬದುಕುನ ಜೀವಿನ ಬದುಕನ್ನು ಹಾಕ್ಕೊಂಡು ಐನು ಬದುಕದ ಐನು ಪೊರ್ಲೂರು ಸಾಂಗ್ರವಾಗಲಿ ಕಂಬಳದ ಬಗ್ಗೆ ಆಕ್ಷೇಪ ಮಸ್ತ್ ಪಾಡೋಲಿ ನಾವು ಇನ್ನೇನು ಏರ್ಲ ಪನ್ ಬಿದ್ದೀರಿ 3 ವರ್ಷ ನಾ ಕಸಾಯಿ ಕೊಡೋದು ಏತ ಪ್ರೀತಿ ಸಾಂಗ್ ಬೇರೆ ಮನ್ನ ಅಗೋತಿ ಒಂಜಿ ದಿನತ್ತ ಇವ್ರನ್ನ ಗಿಡಪುನೈತ ಬಗ್ಗೆ ಮಾತ್ರ ಪಾತಿರ್ವೇರು ಬುಂಡ ಆಯ್ತು ಆರೈಕೆ ಏನು ಮಲ್ವೇರು ಆಯ್ತು ಪ್ರೀತಿ ಏನಿನೊಂಡು ಅವತ್ತನ್ನು ಆ ಏರು ಇತ್ತೆ ಗುರ್ತದ ಏನು ಬರ್ನಾಗ ಏತು ಖುಷಿಟ್ಟ ಇದನ್ನ ಆಯನ ಅಪ್ರೋಚ್ ಹಾಕೊಂಡು ಆಯ್ತು ಪ್ರೀತಿ ಏನು ನಮ್ಮ ಜೇತ ನಮ್ಮನ್ನ ತೊಡೆಟ್ಟು ಜಪ್ಪುಂಡು ಒಂಜಿ ವೇಳೆ ಈರ್ನ ಬೇಜಾರು ಇತ್ತನ ಕೆಲವು ಸತಿ ಆಹಾರ ಬಿಡ್ತಾನೊಂಡು ಏರ್ಲು ಆಯ್ ಒಂಜಿ ದಲ ಹುಷಾರಿಜ್ಜಂದು ಇತ್ತಂಡ ಆಹಾರ ಬಿಡ್ತಾನೆ ಇರಲಿಲ್ಲ ಒಂದು ಈ
ಇಡ ತಿಕ್ಕು ಆ ಪ್ರೀತಿ ಬೇತೆ ವೈಟ್ಲ ತಿಕ್ಕುದು ಮನುಷ್ಯರಡಲ್ಲ ಹೊರವರ ಒಂದು ವಿರೋಧ ಬರುವೇರು ಇರ್ಲು ಮಾತ್ರ ಒಂಜಿ ಸಾಂಕಿ ನಾನು ವಿರೋಧ ಮನ್ಪುಜ ಆ ಪ್ರೀತಿಗೆ ಆ ಬಾಂಧವ್ಯ ಮಸ್ತ್ ಬೆಲೆ ಉಂಡು ಆಸ್ಟ್ರೇಲಿಯಾ ಪೋಲಿ ಅಮೆರಿಕಾ ಪೋಲಿ ಅವಳು ನಾಯ ಪುಚ್ಚೆನ ಸಾಂಕಂಡ ಮಾನಸಿಕವಾದ ಗಟ್ಟಿಪ್ಪು ಒಂಜಿ ಹೃದಯ ರೋಗ ಕಾಯಿಲೆ ಹೃದಯ ಸಂಬಂಧಿ ಕಾಯಿಲೆಗಳ ಈ ಸಾಕು ಪ್ರಾಣಿನ ಬಾಂಧವ್ಯ ಎಡ್ಡೆ ಅಂತ ಬಣ್ಣ ವೈಜ್ಞಾನಿಕವಾದ ಸಾಬೀತಾತನು ಅಂಚ ಕಂಬಳದಾಗಲೇ ಏತು ಪ್ರಾಯಸದ 85 ವರ್ಷದ ಅಜ್ಜರೇನಲ್ಲ ಆ ಜೋಕ್ಲೆ ಇಂಚ ತೂಪ ಅಂದ್ಪಂಡ ಒಂಜಿರು ಒಂಜಿ ಅಜ್ಜರು ಅದನ್ನು ಒಂಜಿರು ಎನ್ನ ಅಮ್ಮೇರು ಅಂಚ ಆ ಪ್ರೀತಿ ಉಂಡು ಅದು ಇಡೀ ಅವಿಭಕ್ತ ಕುಟುಂಬದ ಪ್ರೀತಿ ಕಂಬಳಡುಂಡು ಬೇದೆ ವೈಟ್ಲೇಜ್ MBBS ಆಗಲಿ MD ಕಲ್ದಿನ ಡಾಕ್ಟ್ರ್ ಆತನೇ ಅಮೇರಿಕಾಡ್ ಇತ್ತೇಡ್ಲ ಆರ್ನ ಅಮ್ಮೇರಿಪುನು ವೃದ್ಧಾಶ್ರಮ ಮಾಡು ಒಂದು ದಿನಕ್ಕೋರ ಇದ್ದೆ ಬೊಂಬೈ ಹಿಡಿಪು ದುಬೈ ಹಿಡಿಪು ದಿನಕ್ಕೋರ ಫೋನ್ ಮಾಡಿ ಏರೇ ಇಂಚ ಒಂದು ಕೇನೋಡನ್ನ ಅಮ್ಮೇರಿಗೆ ಫೋನ್ ಮಾಡ್ತಾ ಕೇಮೇರು ರಡ್ಡು ಸಂಪರ್ಕ ಅವರೇನು ಈಗ ವರ್ಷದ 6 ತಿಂಗಳು ಊರಿಗೆ ಬರೋದೇ ಇಪ್ಪೇರು ಬರ ಬರ್ತದೆ ಆ ಫ್ಯಾಮಿಲಿ ದಟ್ಟದ ಅಟ್ಯಾಚ್ಮೆಂಟ್ ಈಗ ಆ ನಮ್ಮ ಊರು ದೇವರು ಒಂದು ಪಂಡಾಗ ನಮ್ಮ ಇಡೀ ಕುಟುಂಬದಾಗಲಿ ಒಟ್ಟಿಗೆ ಹಾಪೇರು ಈ ಅವಿಭಕ್ತ ಕುಟುಂಬ ಅವಿನಾಭಾವ ಸಂಬಂಧ ಸಾಕು ಪ್ರಾಣಿಲ್ನ ಪ್ರೀತಿ ಈ ಕಂಬಳಾಡೋಣ ಬೇತೆ ವೈಟ್ಲ ನಂಗೆ ತೂರ ತಿಕ್ಕು ಸರ್ ಇತ್ತೆ ಮಸ್ತ್ ವರ್ಷ ಎರಗಿಡದಾರೆ ಲಾಸ್ಟ್ ಇಯರ್ ಎರಗಿಡೇನೆ ಸರ್ 2002 ಹುಡುಗಿಡೆ ಅವು ಮಿಯಾರ ದೊಲ್ದೊಟ್ಟು ಧರ್ಮಪಾಲ್ ಜೈನರು ಆ ವರ್ಷ ಮೂಜಿ ಪ್ರಥಮ ಬಹುಮಾನ ಪಡೆಯುತ್ತೆ ನಾಯರ್ ಮಲ್ಲ ಬಲ್ಲಡಿ ಮೂಡಿಬಿದ್ರಿ ಪಾದ ಗಿಡನೆ ಮೂಡಿಬಿದ್ರಿ ಪಾದ ಲಾಸ್ಟ್ ಗಿಡನೆ ಹಿಡ್ದೋಕೆ ಬೆಳುವ ಗಿಡ ಹಿಡ್ದೋಕ ಸದಾನಂದ ಶೆಟ್ಟನ ಗಿಡ ಅಂದ್ ಬುಳುವ ಸದಾನಂದ ಶೆಟ್ಟ 95 ಗಿಡ ಬುಕ್ಕ ನಾವೆರ್ದೇರನ ಗಿಡ ನಾವೆರ್ದ ಮಲ್ಲ ಇನ್ನು 2002 ಮೂಜಿ ಪ್ರಥಮ ಬಹುಮಾನ ಪಡೆತೆ ಬುಕ್ಕ ಈ ಲೇಟ್ ಸುರಾಣತೆ ಕಂಬಳ ಬೊಕ್ಕ ವ್ಯಾವಹಾರಿಕವಾದ ಬೇತೆ ಮಸ್ತ್ ವ್ಯವಹಾರ ಇತ್ತಂಡ ಈ ಗಿಡಪರ ಕಾನ್ಸಂಟ್ರೇಷನ್ ಮಲ್ಪರ ಬಂಗಾಮು ದೇವಣ್ಣ ನಮ್ಮ ಕಾರ್ಡ್ ಓಡಾಡುವ ಮಿನಿಮಮ್ ವಾರಡು 3 ದಿನ ಗ್ರೌಂಡ್ ಪ್ರಾಕ್ಟೀಸ್ ಮಾಡ್ಕೊಡು ದುಂಬುರ ದತ್ತೊಂದಿತ್ತ ಫುಲ್ಯನ 5:30 ಗಂಟೆಗೆ ದಪ್ಪರ ಕಟ್ಟದು 10 ಗಂಟೆ ಮಟ್ಟ ಪುಡಿಕ್ಲದತ್ತದ ಮಧ್ಯಾಹ್ನ 1 ಗಂಟೆ ಮಟ್ಟದ ಹತ್ತದ ಆ ನಿದ ನಂಗೆ ಫಿಟ್ನೆಸ್ ತಿಕ್ಕುನು ಆ ಫಿಟ್ನೆಸ್ ಇತ್ತನ್ನ ರೇಪಲ ಪಾರ್ರಾಮ್ ಇತ್ತದಾಗಲಿ ಫಿಟ್ನೆಸ್ ಕಮ್ಮಿಂಡು ನಂಚದು ಅಂತೆ ಗಿಡ ಪರ ಬಂಗಾಮನು ಬೈಕ್ ಇಡೆ ಓಡಾಡ್ನು ಜಾಲಿಗೆ ಬೈಕ್ ಬರ್ಕೊಂಡು ಆನಿದ ದಿನ ಎಡ್ಡೆ ಇತ್ತದಾಗೆಲ್ಲ ಗ್ರೌಂಡ್ ಬಂದು ಪ್ರಾಕ್ಟೀಸ್ ಮಾಡ್ತಾರೆ ಯಾರುಂಡು ಬಟ್ ಇತ್ತ ಬೈಂದೂರು ಕಡೆ ತಗಲಿ ಪಾರ್ವೇರ್ ಪಂಡ ಆಗಲಿ ಒಂಜಿ ತಿಂಗುಲ್ಲ ಕಂಬಳ ತಿಕ್ಕೊಂಡವ್ರು ನವಂಬರ್ ಹಿಡಿದು ಡಿಸೆಂಬರ್ ಮಟ್ಟ ಕಂಬಳಲ್ಲಿ ತಿಕ್ಕುವ ಸಂಕ್ರಮಣ ಆ ಕಂಬಳ ತಿಕ್ಕಿನ ಹತ್ರ ಆಗಲಿ ಓಟಗಾರ ಬರ್ಪೇರು ಇದು ವಿಶ್ವನಾಥ್ ಇಪ್ಪು ನಮ್ಮ ಬೈಂದೂರು ವಿವೇಕ್ ಇಪ್ಪು ಮಂಜು ಇತ್ತ ಬತ್ನಾಗ್ಲಿ ಹರೀಶ್ ಶಂಕರೆ ಊರ ಜನಲ್ಲ ಅಲ್ತ ಕಂಬಳಾಡು ಪಾರ್ದು ಮೂಲ ಕ್ಯಾರೆ ಆಬಜಾಗ್ಲಿ ಅಣ್ಣ ಮುಗ್ಲಿ ಹಿಂಜೇರು ಗಿಡದಾಗಲಿ ಇಂಜುರಿ ಆಗುಂಡು ಆಗಲಿ 4 ಜೊತೆ ಮೂಲ ಗಿಡ ಇರ್ಟ ಒಂಚೂರು ಆಗ್ಲಿಗೆ ಬಂಗ ಬರೋಡು ಅಂತ ಅದು 2 ಜೊತೆ ಗಿಡ ಇರ್ಟ ಎಡ್ಡೆ ಆಗಲಿ ಹಾಂ ಸರಿ ಇತ್ತ ಈರ್ನ ಪ್ರೀತಿದ ಮೋಕೆದ ಏರುತ್ತ ನಾಲೇನು ಪುದರ್ ಭಾರಿ ಖುಷಿ ಇತ್ತ ಏರು ಬಂಡು ಅತ್ಯಂತ ವೇಗೋಡು ಪಾರ್ನೆ ಏರು ಇತ್ತನ ಒಂಜಿ ಮೂಡಿಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರ್ ಅಂಜ ಬೊಕ್ಕ ಮುಲ್ಕಿ ಪೈ ಇಟ್ಕೊಂಡು ಕುഞ്ഞിಂದ ಐತ ಪುದರ್ ಅವಲ ರಾಜೆಲ್ಲ ಸುರತ್ಕಲ್ಲ ಪೈ ಇಟ್ಟುಲ್ಲ ಭಾರಿ ಆತ ಮೆಡ್ಲ್ ಮಲ್ತಿದ್ದ ಭಾರಿ ಪಾರ್ನೆ ನಾಯರ್ ಅತ್ಯಂತ ಹೆಂಗೆ ಖುಷಿ ತಯಾರು ಬಂದು ಭಾರಿ ಪಾರ್ನೆ ಬಂಡ ಸುರೂತ್ ಕೊಮ್ಮರವೈಲ್ದರು ಕೊಮ್ಮರವೈಲ್ ಅಮ್ಮ ಪೂಜಾರ ಏನಾರ್ಲು ಐದು ಕಕ್ಕೆ ಬದ ಪೆರಂಗಾಲ ಬಾಬು ಹೆಂಕಪ್ಪ ಗೌಡ್ರನ್ನ ಐದು ಮುಡಾರ್ ಸಾಂತಾಜಿ ರತ್ನವರ್ಮ ಜೈನರ್ನ ಬೊಕ್ಕ ಯಾನ್ ಕುರ್ನೆ ಬೆಳವಾಯ್ತು ಸದಾನಂದ ಶೆಟ್ಟನ ಕಾಲೇರು ಭಾರಿ ಪ್ರೀತಿ ದೇವರು ಬಂಡ ಅವು ಏತು ಸರ್ತಿ ಮೆಡ್ಲ್ ಹಾಕದಿಲ್ಲ ಆ ಸರ್ತಿ ಪೊಂಡಲೈತೆ ಮುಟ್ಟ ಪೊಂಡವು ಕರೆಯೋದಿನ ನಮ್ಮ ಮುಟ್ಟ ಪೊಯ್ಲಿಕ್ಕೆ ಎರ್ ಗೊತ್ತಾಪೇದಿಲ್ಲ ಅವು ಪೈರ್ ಹಿಡ್ದು ಕೊಡೋತದ ಇನ್ನು ಸಾಂಕದ ಇನ್ನು ಹಂಚ್ಕೊರಿನ ಭಾರಿ ಮೆಡ್ಲ್ ಮಲ್ದಂಡಿರು ಅವ್ರು 2 ಸೈಡ್ಲ ಆ ಸೈಡ್ ಕಟ್ಟಲ್ಲ ಒಂಜೇ ಲೆಕ್ಕ ಬಾರ್ನು ಉಲಾಯ್ದು ಕಟ್ಟಲು ಒಂಜಿ ಮಾತಾಡು ಕಟ್ಟಲು ಒಂಜಿ ಬುಡ್ನಿ ಎರುಕು ಅಡ್ಡ ಕಟ್ಟಂದು ಐನು ಒತ್ತಂದ ಸರ್ವೂತ ಪಾರ್ನೇರು ಬಂಡ ಬಳುವಾಯ್ದ ಕಾಲೇ ಅವು ಯಾನ್ ಕೊಡ್ತಾನೆ ನೀರು ಈರ್ನ ಸಮಕಾಲೀನ 2-3 ಓಟಗಾರರನ್ನ ಪುದರ್ ಎನ್ನ ಸಮಕಾಲೀನ ಪೇಜಾವರ ಭಾಸ್ಕರ್ ವೀರಕಂಬ ಜಯಂತ್ ಶೆಟ್ರ್ ಸೂರ್ಯಗುತ್ತು ಶರತ್ ಕುಮಾರ್ ನಡುಮಗಿರಿ ಕರುಣಾಕರ್ ಶೆಟ್ರ್ ಕಾರ್ಯ ಸಂಜೀವ್ ಪೂಜಾರ್ ರಿಂಜಾಳ ಪಂಜಾಳ ಸತೀಶ್ ಶೆಟ್ರ್ ಮುಗುಲ್ ಪೂರ ಎನ್ನ ಸಮಕಾಲೀನ ದೇವೇಂದ್ರ ಕೋಟೆ ಅಂದ್ರೆ ನಾನು ದೇವೇಂದ್ರ ಕೋಟೆ ಅಂದ್ರೆ ಬಂಡ ನಾನು ಸಾಧಾರಣ ಮಿಡ್ಲಿಡ್ದು ಬೊಕ್ಕ ಬತ್ನಾರ ಸಾಧಾರಣ 91-92 ಬತ್ತಾನೆ ಎಂಟ್ರಿ ಆನಂದಿರ್ಪುರ 96 ಬೊಕ್ಕ ಬತ್ತಾನೆ ನಾನು ಆನಂದಿರ ನಟುಗಳು ನಮ್ಮ ಗಿಡ ಹತ್ತದ ಆನಂದಿರ್ಲ ನಮ್ಮ ಸಮಕಾಲೀನರೇ ನಮ್ಮೊಟ್ಟು ಬರಂದಿರ ಆನಂದಿರ್ ನಕ್ರೆ ಜೇಕರ್ ಮಾಡಿವಾಳ್ರ ಪುರ ಅಪ್ಪ ಸ್ಟಾರ್ಟ್ ಹಳದಂಗಡಿ ರವಿಕುಮಾರ್ ಫಸ್ಟ್ ಈದು ಪ್ರೈಸ್ ಬರ್ತೀನಿ ಕಕ್ಕೆ ಬದವು ಪುಣ್ಕೆದರ್ ತೆರು ಗಿಡ ಅದು ಮೊಗಲ್ ಪೂರ ಸಮ ಅಪ್ಪ ಶರತ್ ಕುಮಾರ್ ಬಂಡ ಭಾರಿ ಸ್ಟೈಲಿಶ್ ಓಟಗಾರ ಕಂಬಳಾಡು ಬಂಡ ಸುರುಕಾದ ಪೂರ ಅರ್ನ ಸೂರ್ಯ ಗೊತ್ತು ಶರತ್ ಕುಮಾರ್ ಜೈನ್ ಅಂದ್ ಯಜಮಾನರಲ್ಲ ಒಸ್ಮಾರತ್ ಆರ್ನಿ ಸೂರ್ಯ ಗೊತ್ತದ ಇರು ಪುದಾರ ಇತ್ತು ಆರ್ ನಡ ಸೂರ್ಯ ಆರ್ ಗಿಡ ಇರು ಒಕ್ಕ ವೀರಕುಮಾರ್ ಜಯಂತ್ ಶೆಟ್ರ್ ಪಣ್ಣ ಗಟ್ಟಿ ಜವಣೆ ಎಂಗ್ಳು ಪೂರ ಭಾರಿ ಸ್ನೇಹಿತರು ಇಂಚ ಕರೆಕ್ಟ್ ದಿಕ್ಕಂಡ ಸ್ಪರ್ಧಿಲು ಪೇಜಾವರ ಭಾಸ್ಕರ್ ಶೆಟ್ರ್ ಆರು ಕಾಡೋಟ ದೇರು ಮುಡ್ಬೆದ್ರಿ ಪಾದದೇರು ಭಾರಿ ಮಲ್ಲ ಗ್ಯಾಪ್ ಹಾಕದೆ ಸುರೂಟಪ್ಪ ಜೂನಿಯರ್ ಸೀನಿಯರ್ 12 ವರ್ಷನೇ ಪೇಜಾವರ ಭಾಸ್ಕರ್ ಹಂಚಿದ್ದು ನಮ್ಮ ಹೆಂಚಿದ ಗಿಡ ಮಿತ್ವಚ್ಚಕ್ಕೆ ಸ್ನೇಹಿತರೆ ಅಂತ ಕಾರ್ಯ ಸಂಜೀವ್ ಪೂಜಾರ ಇರ್ತಾರೆ ಬೊಕ್ಕ
ಮಲ್ಲಿಪಾದೆ ಆದ್ರಾಜರು ಇತ್ತಾರೆ ಇದು ಅಪ್ಪಯ್ಯನೇ ವಲೇರಿಯನ್ ಡೇಸ್ ಉಳ್ಳೆ ಫ್ಲಾಗ್ ಉಳ್ಳೇರು ಅಗಲ ಗಿಡ ಒಂದಿರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು ಅಲ್ಲಿ ಪೂರ ನಮ್ಮ ಸಮಕಾಲೀನರ್ನಾಗ್ಲಿ ಓಟಗಾರನಾಗ್ಲಿ ಮತ್ತೆ ಈ ಇನ್ಫಾರ್ಮೇಶನ್ ಬರೋ ಇಂಚ ಕಲೆಕ್ಟ್ ಮಾಡ್ತಾರೆ ನೆನಪು ಉದಾಹರಣೆಗೆ ಒಮ್ಮೆ ಒಂಜಿ ಇಲ್ಲದಕ್ಕಲ್ಲ ಫೈನಲ್ ಬರ್ತಾರೆ ಸೆಮಿಫೈನಲ್ ಬರ್ತಾರೆ ಬಂಡ ಅಕ್ಕಲ ಒಂಜಿ 90s ಹಿಡಿದು ಆಯ್ತ ಮಲ್ತ ರೈತ ಬಗ್ಗೆ ಪೂರ ಪಂಡ್ಪಾರೆ ಅಪ್ಪಗ ಏರು ಕಟ್ಟಿರು ಆಯಿರು ಇತ್ತಿಂಡು 6 ಗಿಡ ಒಂದು ಇತ್ತಿರು ಒಬ್ಬರು ಇಂಚ ಸರ್ ರಿಕಾಲ್ ಮಾಡ್ಪಾರ ಅವು ಬಂಡ ಏನು 70ನೇ ಇಸ್ವಿದ ಸುರೂತ ಕಮಲ ಬೋನ ಹಿಂಗೆ 2 ವರ್ಷ 3ನೇ ಕ್ಲಾಸ್ ಏನು ಮರಿಯಮ್ಮಗೆ ಹಿಂಗೆ ಇಲ್ಲ ಅಮ್ಮ ಕಮಲವಾರ ಬುಡಿಜೇರು ಬಣ್ಣಗೆ ಏನಂತ ಬಂಡ ನಮ್ಮ ಪಕ್ಕ ಟಾಯ್ಲೆಟ್ ಪುರ ಇಜ್ಜಿ ಸೀದಾ ಬೈಲಿಗೆ ಬೋಡದು ಬೈಲಿಗೆ ಬೋನ ಹಂಗಿನ ಮುದ್ದೆ ಬರ್ತಂದು ಏನು ಬೇಲೆದ ಎತ್ತೊಂದು ಕಂಬಳ ಬಜೆ ಉಳಿದ ಕಂಬಳ ತೂವರ ಪೋಯ್ನಿ ಆನೆ ಪೋಯ್ನ ಹಿಡ್ದು ಬೊಕ್ಕಲ್ಲ ಆ ಕಮೆಂಟೆಡ್ ಇಯರ್ ಏನ ಬಂಡಲ್ಲ ಒಂದು ಮೆಮರಿ ನೆನಪರಿ ಉಂಡು 70 ಇಯರ್ ಮೆಡ್ಲ್ ಹಾಕಿದ್ದಾರೆ ಆ ಕಂಕರಾಡಿ ರಾಮಪ್ಪ ಪೂಜಾರನೇರು ಕರಿಗಟ್ಟದ ಬುಲ್ಲೆ ತಜಂಕಡದ ಬುಲ್ಲೆ ಎಂದಿತ್ತು ಆ ಬೊಲ್ಲನಾಗಲಿ ರಡ್ಲ ಇಂಚ ಗಂತದ ಮಿತ್ತು ಪಾರ್ನ ಒಂಜಿ ಪ್ರಾಯದ ಅಜ್ಜಿಯರು ಅಡಿಗೆ ಬುರಿಯರು ಆಯ್ತಾ ಬರೀಟೆ ಯಾನು ಉತ್ತೊಂದಿತ್ತ ಆ ಉತ್ತೊಂದಿಪ್ಪನಾಗ ಅಜ್ಜಿಯರ್ ಬುಕ್ಕಂಜಿ ಲಕ್ಕಿರು ದಲ್ಲ ತೊಂದರೆ ಆಯ್ತು ಅದಲ್ಲ ಆಯ್ತು ಅಪ್ಪಾಗ 10 ರೂಪಾಯಿ ದನ್ನ ಕೊರಿಯರ್ ಮೇಲೆ ಸೇರ್ಕೊಂಡ ಅಜ್ಜಿರು ದಾಲ ಹತ್ತಿಜಿ ಮಂಡೆ ಅರ್ಪೋಯ್ರು ಆನೆ ಅದು ಪರಿಹಾರ ಅಂದತ್ತೆ ಇಂಚಿನ ಪೆಟ್ಟಾಣದಲ್ಲ ತೂಕ ಮರ್ದಿಗೆ ಬೋಡಣ ಮರ್ದಲ್ಲ ಹತ್ಬಿಡಿ ಎರು ಏನ ಬಂಡ ಇರು ದೊಂಕುಜಿ ಇರೋಲ್ಲ ತಾಡ್ದು ಪೆಟ್ಟಾಪನ ಬುಂಡ ಗರೋಡ್ ದೊಂಕುದು ಇಜ್ಜಿ ಇನಿ ಮುಟ್ಟ ಇರು ದೊಂಕುದು ಸೈದಿನ ಕೇಸೆ ಇಜ್ಜಿ ಅವು ಒಂಜಿ ಕಾರ್ ತಪ್ಪದೇ ಹದ್ದದೀಪ ಒಂಜಿ ಮೇಲೆ ಕಾರ್ ದೀಂಡಲ್ಲ ಇನ್ನು ದೆತ್ತು ತಂಬೆ ಹೋಗು ಅವು ಇರುತ್ತ ಮಲ್ಲಗುಣ ಎರುವಾಡು ಬೋರಿಯಾಡು ದೊಂಕುದು ಸೈದಿನ ಕೇಸಿಜ್ಜಿ ತಾಡ್ದಣ್ಣ ಉಂಡು ಎರು ಗರೋಡು ಒಂಜಿವರೆ ತಾಡ್ದು ಕೊಂಬು ತಾಂಟದು ಬೋರಿ ತಾಡ್ದು ಬರೋ ಸೈದಿನಾಗಲು ಉಳ್ಳೇರು ಇರು ದೊಂಕುದು ಸೈದಿನ ಉಂಡೆ ಇಜ್ಜಿ ಅಂಚ ಆನೆ ಹಿಡ್ದು ಬೊಕ್ಕ ಒಂಜಿ ವರ್ಷಲ ತಪ್ಪಾನೆ 33 ವರ್ಷಲ ಐನು ಕಂಬಳ ತೂತ ಹೋಯ್ತಾ ಬಜೆಗುಳದ ಕಂಬಳ ಬಜೆಗುಳದ ಇಡೀ ಜಾಸ್ತಿ ನಂಗೆ ಒಂಜಿ ಪ್ರೀತಿ ಹೆಂಗೆ ವರ್ಮ ಕಿಲೋಮೀಟ್ರ್ ನಡತ್ತೇ ಹೋದು ಐಟು ಸೈಕಲ್ ಹೋದು ಬೊಕ್ಕ ಬಸ್ ಇಟ್ಟು ಹೋದು ಅವಳು ಸುರುಕದ ಗಿಡ ಎಲ್ಲ ಬಜೆಗುಳ್ಳೆ ಸ್ಟಾರ್ಟ್ ಮಾಡ್ದನ ಬಜೆಗುಳಿ ನೀನು ಕುದಿ ಕಂಬಳ ಅಂದ್ರೆ ಇನ್ನು ಕೆಲವ್ದ ಕಂಬಳಗೆ ಜನ ಎತ್ತು ಸೇರುವ ನಾನು ಕುದಿಕ್ಕೆ ಸೇರುವಂದಿತ್ತು ಪ್ರತಿ ಗುರುವಾರ ಕುದಿ ಹಾಪಿದ್ದನು ಅವು ಒಂಜಿ ಖುಷಿ ಎರು ಪಾರ್ನ ಒಂಜಿ ಖುಷಿ ಅವು ಏತು ಪಾರ್ನ ಇನ್ನು ಮುಟ್ಟಾಡ್ತು ಓಡು ದಂಡದ ಬರೀಟು ತುದ್ದು ಓಡು ಗಂತದಲ್ಪ ಉತ್ತದು ಓಡು ಪಂಡ ಎರು ಮಾದ ಪುಣ್ಯ ಇಂಚಂದು ಓಡು ಅಲ್ಪ ಹೋದು ನಮ್ಮ ತೂವಂದಿತ್ತ ಬೊಕ್ಕ ಪ್ರತಿ ಒಂಜಿ ಇರುತ್ತಾಗಲ ಆಗ ಒಂಜಿ ಪ್ರೀತಿ ಇಪ್ಪುನು ಆಯ್ ಬರ್ನ ಆಯನ ಹಳ್ಳಿ ಹಿಡ್ದು ರಡ್ಡು ಎಲ್ಲೇ ಕಂಜಿಲಿನ ಕೊಡಪೆ ಸುರೂತ ಸಾಲ್ಡು ಸೋಪು ಆಳ ಒಂಜಿ ಕಟ್ಟ ಕಣಕ್ಕೆ ಒಂಜಿ 4 ಸೇರಿ ಅರಿ ಒಂದೇ ಬೈ ಪತ್ತೊಂದು ಬತ್ತು ಟೆಂಟ್ ಪಾಡ್ದು ಬರ್ನಾಗ ಆಯನ ಉಮೇದು ಮಾಡಿ ಆಯನ ಏರು ಒಂಜಿ ಪುರ್ಲಿಡೆ ನೋಡು ನಂಗೆ ತೂಪಿನಾಗಲೇ 14 ಸೆಕೆಂಡ್ ಪಾರ್ವೆ ಸೂಪು ಎಂದಿಪ್ಪು ಆಯನ ಭಾವನೆ ಇಪ್ಪುನು ಎನ್ನ ಕಂಜಿಲು ಒಂಚೂರು ಒಂಜಿ ಸಾಲ ಹಾಕೊಂಡ್ಲ ಯಾವುದು ಅಂದಿಪ್ಪುನು ಗೆಂದು ನಿಗಂಟು ಗೊತ್ತಿಪ್ಪು ಅಣ್ಣ ಬರ್ನ ಆ ಕೆಸರು ಆ ಫ್ಯಾಮಿಲಿ ಆ ಜೋಕ್ಲಿನೊಟ್ಟು ಬರ್ನ ಖುಷಿ ಇಜ್ಜ ಅವು ಮಲ್ಲ ಅಂಚದಾಗ ನಾ ಟೆಂಟ್ ಹೋದು ಪ್ರತಿಯೊರಿಯನ್ನ ಇರಲಿದ ಇರುತ್ತ ಸಮೇತ ಹೆಚ್ಚಿನ ಪಾತಿರ್ದು ಆಯಿರುತ್ತೊಂಜಿ ಪರಿಚಯ ನೆನ್ನು ಅಂತ ನಮ್ಮ ಹತ್ತು ಒಂದಿಪ್ಪ ಹಿಡ್ದು ಹೆಚ್ಚು ಮಾಡಿ ನಮ್ಮಕ್ಕೆ ಏರ್ನ ಗೊತ್ತುಂಡು ಐನು ನಮ್ಮ ಐನು ಇಂಟ್ರಡ್ಯೂಸ್ ಮಾಡ್ತಂಡು ಆಯನ ಇಲ್ಲದಾಗಲೇ ಕಾಣಲ್ಲ ಆನಿತ ರಾಮ ಪೂಜಾರಿ ನಿಜ್ಜೆಡ್ಲ ಅರ ಜೋಗ್ಸ್ಪುರ ಗಮ್ಮತ್ತು ಮಾಡ್ತಾರೆ ಕಂಬಳಲ್ಲಿ ಅಂಚೆನಿ ಪಾತ್ರ ನಿಂತಿರಾರು 6ನೇ ಏರಿಯನ್ ಗಿಡದ ಮಂಜೇಶ್ವರ ಮೆಡ್ಲ್ ಹಾಕನಾಗ ಮಂಜೇಶ್ವರದಾಗ ಪೂರ ಬಂಡೇರು ಕಂಕರಾಣಿ ಬೌದ್ಧ ಜಾನ್ ಕಂಕರಾಣಿ ಬೌದ್ಧ ನಂಗೆ ಖುಷಿಯೇ ಬೇತೆ ಆ ಬಣ್ಣ ಎರು ಇಡೀ ಬಲ್ಪುನೇರು ಜೋರು ಮಲ್ಪುನೇರು ಜೋರ್ದು ಎರು ಪೂಡಾರೆ ಅಂಚ ಅವಳು ಅಂಜಿ ಖುಷಿ ಹಂಚೊಂದು ಅಂಚಿನ ಕಂಬಳದ ಕುಲೊಂದು ಆ ಕೆಸರ್ಡು ಪತ್ತಲೆ ಗಟ್ಟಿ ಪತ್ತಲೆ ಜವಣರಿಗೆ ಒಂಜಿ ಪ್ರೋತ್ಸಾಹ ಪತ್ತಲೆ ಗಟ್ಟಿ ಪತ್ತಲೆ ಜೋಕ್ಲಿಗೆ ಪೂರ ಪನ್ಪೇರತ್ತೆ ಆ ಖುಷಿ ಪೂರ ರಾಂಪಣ್ಣ ಆಡೈತಂಡೆ ಕಂಬಳದ ಕೂಟೋಡು ಭಾರಿ ಎಡ್ಡೆ ಪುದರ್ದ ರಾಂಪಣ್ಣೆಲ್ಲ ನಂಚ ಸರ್ ಇತ್ತೆ ವೀಕ್ಷಕ ವಿವರಣೆಗಾರರು ಅದು ಏಪ ಬರ್ತಾರೆ ಸರ್ ಪಂಡಾರಿ ಅಂದ್ ಹೆಂಗೆ ಬಾರಾಡಿದ ಕಂಬಳಡು ರೆಫರ್ನಾಗ್ಲಿ ಇಜ್ಜಿರನ್ ಪನ್ನಾಗ ನಮ್ಮ ಮೈಕ್ ಬತ್ತರ ಸ್ಟಾರ್ಟ್ ಮಾಡ್ತಾರೆ ಐದು ಬುಕ್ಕ ಈದದ ಕಂಬಳ ಮಲ್ಪನಾಗ ಫಸ್ಟ್ಗೆ ಒಂದು ನಿಮಿಷ ಫಸ್ಟ್ ಮೈಕ್ ಬತ್ತನಾಗ ಎಂಚೆತ್ತನ ಸರ್ ಈರೆ ಪಂಡ ಎಂಚ ಪಾತ್ರೆಡು ಪೂರ ಗೊತ್ತಿತ್ತಂಡ ಅವು ಅದು ಕಂಬಳ ಪ್ರತಿಯೊಂದು ಕಂಬಳಗಲಬಹುದು ಕಮೆಂಟ್ರಿ ಎಂಚ ಪನ್ಪೇರು ಆ ಸಾಲು ಎಂಚ ಪಾಡುವೇರು ನಮ್ಮ ದಿನತ್ತ ಪ್ರತಿ ದಿನ ಅಲ್ಲ ದಿನಕ್ಕೆ 1 ಗಂಟೆ ಅಲ್ಲ ಕಂಬಳದ ಬಗ್ಗೆ ಡಿಸ್ಕಸ್ ಮಾಡುವ ಎರಡಾನು ನಮ್ಮ ಸ್ನೇಹಿತರ ಕಂಬಳದ ವಿಷಯ ಪಾತ್ಯಾರ ಬೇತೆ ವಿಷಯ ಪಾತ್ಯಾರ ಜನ ಮೈತೆ ಒಟ್ಟು ಕುಲಿ ಶುರು ಪಾತ್ಯಾರ ಕಂಬಳದ ಪ್ರತಿಯೊಂದು ಮನುಷ್ಯಲ್ಲ ಬೈಡಂಜಿದ ಗೊಬ್ಬರ ಬೋಬನ ಗ್ರೌಂಡ್ ಬೋಬನ ಅದನ್ನು ಹೋಟೆಲ್ ನಮ್ಮ ಚಾಬರ ಬೋಬನ ಓಡಿ ಬೋಂಡಲ್ಲ 1 ಗಂಟೆ ಡಿಸ್ಕಷನ್ ಕಂಬಳದ ಬಗ್ಗೆ ಮಾಡುವ ಆಯ್ತಲ್ಲ ಮಲ್ಪ ಇದು ಏರು ನಮ್ಮ ಬತ್ತನ ಪಾತ್ಯರ್ನು ಕಂಬಳದಲ್ಲಿ ಅವತ್ತನೇ ವಿಶೇಷ ಏನ ಬಂಡ ಇದು ಪುತ್ತೂರುಡ್ದು ಪತ್ತಿನ ಇರ್ನ ನಮ್ಮನ ಕಟ್ಪಾಡಿ ಮಠ ಇರು ಊಲು ಬೋಂಡಲ್ಲ ಪರಿಚಯ ಉಂಟು ನಮ್ಮನ್ನು ಅವಳಿತ ನೇರ ಪ್ರಸಾದಕ್ಕೆ ಜಾಸ್ತಿ ಅವತ್ತಂದು ಹಿಡ್ದು ದುಂಬುಲ ಪ್ರತಿ ಹಳ್ಳಿಡು ಇಲ್ಲಿ ಒಂಜಿ ಗೂಡಂಗಡಿ ಬದ್ದು ಬೊಂಡ ಪರಂಡಲ್ಲ ಅಗಲ ನಮ್ಮನೆ ಪರಿಚಯ ಅವು ನಂಗೆ ಒಂಜಿ ಖುಷಿ ತಿಕ್ಕೊಂಡು ಅಂಚ ಸರ್ ಪೂರ ಪಂಡರ್ ಕಂಬಳದ ಈತ ಪೂರ ದುಂಬು ಬತ್ತಂಡು ನಾನೆಲ್ಲ ಬೇಕ ಕಂಬಳ ಅವಳು ಐತ ಬಗ್ಗೆ ಪೂರ ಪಂಡರ್ ಆಂಡಲ್ಲ ಈತ ಪೂರ ಅಭಿವೃದ್ಧಿ ಆತನ ಸರ್ ಐತ ಬಗ್ಗೆ ಆಯ್ತ ಮಾಡ್ತಾರೆ ಕಂಬಳದ ಡೆವಲಪ್ಮೆಂಟ್ ವಿಷಯ ಏನ ಬಂಡ ವ್ಯತ್ಯಾಸ ಅಪ್ಪಗದ ಕಾಲಡು ಒಂಜಿ ಕಂಬಳ ಮಲ್ಪಡೆ ಉರಿಯ ಕಂಬಳ ಮಲ್ಪಾರ ಆ ಊರ್ದ ಉರಿಯ ಕಂಬಳ ಮಲ್ಪಾರ ಇನಿ 10 ಜನ ಸೇರಿದು ಒಟ್ಟುಗಾದ ಕಂಬಳ ಮಲ್ಪೇರು ಬಟ್ ಇನಿ ಎಂಗ್ಲ ಕಂಬಳ ಇತ್ತು
ಪುತ್ತೂರ್ದ ಕಂಬಳ ಪುತ್ತೂರ್ದ ಜವಣರಿ ಇಪ್ಪಡು ಎಂಗ್ಲ ನೀ ಕಂಬಳ ಎಂಗ್ಲ ಭಾರಿ ಶೋಕ ಅವರು ಆ ಅಟ್ಯಾಚ್ಮೆಂಟ್ ಉಂಡು ಒರ ಇರು ಕಂಬಳಗೆ ಎಂಟ್ರಿ ಅಂಡ ಉತ್ತವರ ಮನಸ್ಸು ಬರ್ಪಿಲ್ಲ ಮೂಡು ಮಲ್ದತ್ತ ವರ್ಷ ಗೊರ್ರ ಬರ್ಪಣ ವರ್ಷ ಒಂಜಿ ಜಾತ್ರೆ ಅಣ್ಣ ಎಂಗ್ಲೇ ಪಾಂತ ಕಂಬಳ 23 ದಿಕ್ಕಂಡ್ಲ ಪುತ್ತೂರ್ದಾಗಲಿ ಪುತ್ತೂರ್ದಾನೆ ಕಂಬಳ ನಮ್ಮನ ಕಂಬಳ ಪೊರ್ಲು ಅವಡು ನಮ್ಮನ ಕಂಬಳ ಅಗಲ್ನಲ್ಲ ಸಂಘಟಕ ನಡೆ ಕಾಂಪಿಟೇಷನ್ ಅವು ಪೊರ್ಲು ಏನಿತ್ತನ ಕಂಬಳ ಪೊರ್ಲಾಯಿನೇ ಆತು ಇರ್ಲೆಗೆ ಎಡ್ಡೆ ಇರ್ಲೆಗೆ ಏನ ಬಂಡ ಸೋಕದ ಕರೆ ಬೋಡು ನೆರಳದ ವ್ಯವಸ್ಥೆ ಬೋಡು ನೀರ್ದ ವ್ಯವಸ್ಥೆ ಬೋಡು ಪ್ರೈಸ್ದ ವಿಷಯನತ್ತು ಇದು ಪ್ರೈಸ್ 3 ಪವನ್ 5 ಪವನ್ ಎತ್ತಲದಿತ್ತು ಬಟ್ ಆ ಮೊತ್ತಗೆ ಬೆಲೆ ಇಜ್ಜಿ ಆ ಗೌರವಗೂ ಬೆಲೆ ತೆರ್ಲೆನಾಗಲೇ ಖರ್ಚು ಒಂಜಿ ಪವಂದ ಖರ್ಚು ಇದ್ದು 4 ಪವಂದ ಖರ್ಚು ಉಂಡು ಅವು ಮುಖ್ಯ ಆತು ಆ ಪ್ರೀತಿಯ ಬಾಂಧವ್ಯ ಗೆನ್ನಿನ ಖುಷಿ ಮಲ್ಲ ವರ್ಲ್ಡ್ ಕಪ್ ಇಂಡಿಯಾ ಹಿಡಿತೆ ಸೋತನಾಗೆ ಎದ್ದು ಬೇಜಾರು ಅದೇ ಬೇಜಾರು ಇರ್ತಾಗಲಿಲ್ಲ ಸೆಮಿಫೈನಲ್ ಸೋತನಾಗಲೇಗೆ ಹಾಕೊಂಡು ಅಂಜ ಸರ್ ಕಡೆದಾದ ಸರ್ ನನ್ನದೊಂದು ಕಂಬಳ ಕ್ಷೇತ್ರ ಬರ್ಪಣ ಜವಣರಿಗೆ ಒಂದು ರೆಡ್ ಪಾತ್ರ ಪಂಪನಲ್ಲ ಎಲ್ಲ ಒಂದೇ ವಿನಂತಿ ಕಂಬಳದಾಗಲಿಡ ನಮ್ಮೈತೆ ಹಲವಾರು ಸಲ ಬೇರೆ ಬೇರೆ ಮಂತ ಪ್ರಯೋಗ ಮಂತ ಕಂಬಳ ಬೇಗ ಮುಗ್ಗಿಯೋಡೊಂದು ಕಂಬಳ ಬೇಗ ಮುಗ್ಗಿನಾತ ಗಿಡಪನಗಲಿನ ಭವಿಷ್ಯ ಜಾಸ್ತಿ ಕಂಬಳ ಏತು ಲೇಟ್ ಆಂಡ ಆತ ಗಿಡಪನಗಲಿನ ಭವಿಷ್ಯ ಕಮ್ಮಿ ಹೊಸತಾದ ಗಿಡಪನಗಲಿಗೆ ಏನಂತ ಪಂಡ ದುರಭ್ಯಾಸ ಇಪ್ಪರ ಡ್ರಿಂಕ್ಸ್ ಇಪ್ಪರ ಬಲ್ಲಿ ಸಿಗರೇಟ್ ವೈಪರ ಬಲ್ಲಿ ದುರಭ್ಯಾಸ ಬುಡಿ ಇರ್ದಾಂಡ ಓಟಗಾರ ಆಪೆ ಓಟಗಾರ ಯಾಕೆ ಓಟಗಾರ ಅದು ಹೊರ್ತೊನ್ನ ಪಂಡ ಒರಿಜಿನ ಕಂಬಳ 4-5 ಜನ ಗಿಡ ಬರ್ರಿ ಅವು ಎಡ್ಡೆ ಆತ್ತೆ ಮ್ಯಾಕ್ಸಿಮಮ್ ಪಂಡ ರಡ್ಡಿ ಜನ ಮುಜ್ಜತ್ತೆ ఒక ದುಂಬುರ ಎಂಗ್ಲಿ ಗಿಡನ ನನ್ನ ಸೀನಿಯರ್ದೇರು ಗಿಡನೇ ಜೂನಿಯರ್ದೇರು ಗಿಡ ಅಬ್ಜೆ ಅವೈತೆ ಸ್ಟೆಪ್ಸ್ ತಪ್ಪು ಜೂನಿಯರ್ಲ ಸೀನಿಯರ್ಲ ಮಿಕ್ಸ್ ಅಂಡ ಎಲ್ಲಿರ್ ಪಾರ್ನ ಕ್ರಮ ಬೇತೆ ಮಲ್ಲೇರ್ ಪಾರ್ನ ಕ್ರಮ ಬೇತೆ ಆ ಕ್ರಮ ಒಟ್ಟು ಗಿಡ ಅವಳು ಮಲ್ಲೇರು ಗಿಡನ ಮಲ್ಲೇರ ಗಿಡ ಅವಳು ಒಂಜೇ ಜಾತಿಯ ಗಿಡನ ಒಂಜೇರ್ತಾನೆ ಮಂಡ್ಯಡಿ ಪೋನಂಕ ಅದರ ರಡ್ಡು ಜೊತೆ ಗಿಡ ಅವಳಿ ಮ್ಯಾಕ್ಸಿಮಮ್ ಪಂಡ ಅತನೇ ಮೂಜಿ ಜೊತೆ 5 ಹೆಚ್ಚಿ ಗಿಡ ಮುಜ್ಜತ್ತೆ ಬಂಡ ಜತ್ತೀರ್ನೆ ಮುಜ್ಜತೆ ಗಿಡನಾಗ ಪಾರ ಜಾಸ್ತಿ ಇಕ್ಕೊಂಡು ಒಂಜಿ ಸೆಮಿಫೈನಲ್ದ ಎಡಮೋಡ ಮತ್ತು ಗಿಡನಾಗ ಮುಜ್ಜತೆ ಫೈಟ್ ಸಾಲ್ಗೆ ಒಂಜಿ ಮುಜ್ಜತೆ ಗಿಡ ಇಟ್ಟ ಕಂಬಳಗಳ ಪೊರ್ಲು ಗಿಡಪನಾಗಲ ಒಂಜಿ ಗೌರವ ಮುನ್ನು ನಮ್ಮ ಇರು ಗಿಡನಾಗಿದೆ ನಮ್ಮ ಇರು ಸೋತನ ಬೊಕ್ಕ ಆನಿ ಬೇತೆ ಗಿಡ ಸೀದಿಲ್ಲ ಭೂಮಿನೆ ಅನಿವಾರ್ಯ ಪ್ರಸಂಗಡಿ ಎದುರದಾಗಿ ಜನ ಇಜ್ಜಿನ್ನ ಅಂಡ ಅಪ್ಪಬೋದು ಗಿಡದ ಮೆಡ್ಲು ಮಲ್ತಿ ಕೊಡ್ತಾನ ಉಂಡು ಕೆಲವು ಇಟ್ಟು ಕೆಲವುದಾಗ ಕೆಲವು ವಿಶೇಷ ಬಂಡತ್ತೆ ಸೂರ್ಯಗೊತ್ತು ಶರತ್ ಕುಮಾರ್ ಜೈನ್ ಬಣ್ಣ ಶೈಲಿಶ್ ಓಟಗಾರ ವೀರಕಂಬ ಜಯಂತ್ ಶೆಟ್ರ್ ಬಣ್ಣ ಗಟ್ಟಿ ಮುಟ್ಟುತ್ತಾರೆ ನೇರ್ನ ಟೈಸಾನ್ ಲೆಕ್ಕದ ಜುವ ಆ ಸ್ವರ ಕೊರ್ದು ಗಟ್ಟಿ ಗಿಡ ಬನಾರು ಪೇಜಾವರ ಭಾಸ್ಕರ ಬಣ್ಣ ತೆಲದ ಅಂಚೆಡು ಇಂಚೆ ಗಿಡ ಬನ ಇಟ್ಟೆ ಅದು ಭಾರಿ ಮಲ್ಲ ಹುಷಾರ್ದೆ ಕರ್ನಾಕರ್ ಸೆಟ್ ಬಂದು ಬಹುಲ ಸಡನ್ ಬತ್ತು ಗಿಡ ಹೊಡಲ್ಲ ಇನ್ನು ಅಂಚಿಂತಲ್ಲದು ಗಿಡ ಬಂದಿತ್ತೆ ಇತ್ತದ ಇಟ್ಟು ಆನಂದ ಗಿಡ ನನ್ನ ಭಾರಿ ಥಿಂಕಿಂಗ್ ಮಾಡ್ತಿದ್ದೆ ಆನಂದ ಗಿಡ ಬೇತೆ ಅವೇ ಟೈಪ್ದ ಓಟಗಾರನಾಗ್ಲಿತ್ತು ಆನಿದ ದಿನ ಒಂಜಿ ಪುಂಡಿ ಬಲ್ಲು ಜಾರ್ನೆಲ್ಲ ಆಯನ ಬಗ್ಗೆ ಗಿಡ ಪಾವ್ಜಾರಿ ಒಂಜಿ ಪುಂಡಿ ಬಲ್ಲು ಜಾರ್ನಂದು ಗೊತ್ತಾಂಡ ಪತ್ತಿನ ಬಲ್ಲು ಜಾರವಲ್ಲಿ ಬುಕ್ ಇತ್ತೆ ಹಾಕೊಂದು ಬರ್ಪೇರು ಹಾಕೊಂದು ಬರೋದು ಈಜಿ ಒಂಜಿ ಪೆಟ್ಟು ಹಾಕದೆ ಲಕ್ಕನಾಗದ ಮಾತ್ರ ಬೇರ್ಲೇಪನು ಒಂಜಿ 5 ಪೆಟ್ಟು ಒಂಜಿ 5 ಪೆಟ್ಟು ಹಾಕಿದ ಬಲ್ಲು ದೀದು ಬತ್ತನ ಬಂಜಿಟ್ಟು ಬಲ್ಲು ದಕ್ಕದೆ ಮೇಟ್ಲು ಮಾಡ್ತಾ ಅವು ಸ್ಪೀಡೇ ಬೇತೆ ನಾಯರ್ ದಿರ್ಕಲಂಜಿನಿ ಹಾಕರ ಬಗ್ಗಿ ಕೂಡಲಿಗೆ ನಾಯರ್ ಸಡಿಲ ಹಾಕೊಂಡು ಆ ನಾಯರ್ ಸಡಿಲ ಅಂಡ ಇರುತ್ತೆ ಸ್ಟೆಪ್ ಓಲೋಲ್ಲ ಹಾಕೊಂಡು ಮಂಜಟ್ಟೆ ಬಾಕಿಲು ಮುಟ್ಟ ತುಂಬಿತ್ತು ನೀರು ಕೆಲವು ಪಿರಬೂರ್ನ ಬಂಡ ಇಟ್ಟು ಮಗುಳು ಬಗ್ಗನ ಹಾಪುಂಡವು ಅವೇ ನಾಯರ್ ದೀದೆ ಬತ್ತೆ ಇರಂದ ಅಂಡ ಇರು ಮೆಡ್ಲ್ ಹಾಕೊಂಡು ಅಂಚೆ ಒಂಜಿ 3-4 ಜನ ಇತ್ತೆಲ್ಲ ಉಳ್ಳೇರು ಗಿಡ ಮನಾಗ್ಲೆ ಪ್ರತಿಯೊರು ಯಾಗಲೂ ಒಂಜಿ ಆಸೆ ಇಪ್ಪುಂಡು ಬೊಕ್ಕ ಗಿಡದ ಹಾಯಿ ಬೊಕ್ಕ ಆಗೋತು ನನ್ನ ಮಿಸ್ಟೇಕ್ ಈಗ ನನ್ನ ಅಂದಾಜು ಹಾಕೊಂಡು ಆ ಮಿಸ್ಟೇಕ್ ಇನ್ನಿಂಥ ಮಿಸ್ಟೇಕ್ನ ಎಲ್ಲ ನೀ ಸರಿ ಮಲ್ತೊಂದು ಪೋಂಡ ಆ ಓಟಗಾರ ಬರ್ಪೆ ಬೊಕ್ಕ ಕಂಬಳಾಡು ತಿಕ್ಕಿನ ಗೌರವವನ್ನು ಹೊರ್ತವ ನೋಡು ಅಂಚ ರಡ್ಡಿ ದಿನ ಮುಜ್ಜತ್ತೇನು ಎರುಗಿಡ ಅವಡು ಸಮಯ ಗೊಂಜಿ ನಿಗದಿ ಅವಡು ಇತ್ತು ಏರು ಕರೆಕ್ ಜಪ್ಪನ ಮಸ್ತ್ ಲೇಟ್ ಆಗ 7 ಗಂಟೆಗೆ ಜತ್ತದೆ ಎಡಮ ಗಂಟೆದಲ್ಲ 3 ಸುತ್ತು ಗಿಡ ಅದು ಎಡಮ ಗಂಟೆಗೆ ಸುರುತ ಸಾಲು ಗಿಡ ಅದ ನಮ್ಮ ಆ ಕಂಬಳಾಡು ಮೆಡ್ಲಾತ ಪುಲ್ಪುಗು 7 ಗಂಟೆಗೆ ಜಪ್ಪೊಡು ಜಪ್ಪೊಡೆ ರೂಲ್ಸ್ ಬಂಡ ರೆಫ್ರಿ ಬಂಡ ಮುಗ್ಗಿಂಡು ఆయన పని ఆ కమ్మడద కమాండింగ్ ఆ ರೆಫ್ರಿ ಈ ರೆಫ್ರಿ ಮುಲ್ತೈ ರೆಫ್ರಿನಾಗಲಿ ಎಂಚಂದ ಬಂಡೈತೆ ಮುಗ್ಲಿಗೆ ಕಮಾಂಡಿಂಗ್ ಫೋಂಡ ಹೌದಾನೆ ಆರ ಅಂಚ ಬನ ಒಂಜಿ ಪೂರ ಕಂಬಳಗಲ ಒಂಜಿ ರೆಫ್ರಿನಾಗಲಿ ಆನಿದ ದಿನ ಒಂಜಿ ಕಂಬಳ ಒಂಜಿ ಪುತ್ತೂರು ಗರಿ ರೆಫ್ರಿ ಅಂಡ ಬಜೆಗುಳಿ ಬುಕ್ಕರು ರೆಫ್ರಿ ಆಯಾ ಕಂಬಳಗೆ ಒಂಜಿ ರೆಫ್ರಿ ಇರ್ತಾರೆ ಮುಲ್ತ ಕಂಬಳದ ಡಿಶಾನು ಮುಲ್ ಪನ್ಯಾವ ಅಂಚ ಆಯ್ತು ಅಂಚ ಬತ್ತಂದ ಎಡ್ಡೆ ಕರೆಗೆ ಜಪ್ಪನಲ್ಲ ಗಂತಗೆ ಬರ್ನಲ್ಲ ಸಾಲಿಡ್ಲ ಇರಿಗೆ ಈತ ಪುರ್ತು ಬುಡಿಚಿ ಈಗ ಸಮ ಇಪ್ಪನಾಗ ಸಮ ಕೈಟ್ ಬರ್ನಾಗ ಪನೋಲಿ ಎಲ್ಲ ನ್ಯಾಯಕಳದ ಕಂಬಳದ ಒಂಜಿ ನೆಟ್ಟದ ವ್ಯವಸ್ಥೆ ಮಂತದ್ದು ಮಲ್ಪನ ಪ್ರಯೋಗ ಉಂಡು ಯಶಸ್ವಿ ಅಂಡ ಎಡ್ಡೆ ಒಂದು ಬುಡ್ಪಾರ್ನಿ ಆಪುಜಿಂದ ಅಲ್ಲ ಇಜ್ಜಿ ರಡ್ಡು ಪಾಲ್ದಾಗಲ ಸಮ ಇಪ್ಪನಾಗ ಇಂಬೇರು ಫ್ಲಾಗ್ದಾಗಲ ಒಂಚೂರು ಎಲಾರ್ಟ್ ಅಂಡ ಫ್ಲಾಗ್ದಾಗಲ ಅಂತ ಎಲಾರ್ಟ್ ಬೋಡು ಬುಡುಮನಾಗಲ ಸರಿ ಬೋಡು ಬುಡುಮನಾಗಲ ಇರುವಂತೆ ಐಟು ಜಿಗಿಟ್ ಬರಲಿ ದುಮ್ಮ ಇಂಚ ಬಂಡ ಯಾನು ಗಿಡಮನ ಇರು ಯಾನು ಪತ್ತಿನೇರು ಸರಿ ಇತ್ತು ನಾನು ಇನಿ ಅಂಚತ್ತು ಯಾನೇ ಬಿರ್ಸೆ ಅವಡು ಆಪೆದೇರು ಹಾಳಿ ಪೋಡು ಪನ್ನ ಮೆಂಟಾಲಿಟಿ ಬೈದನು ಕೆಲವುದಾಗಲಿಲ್ಲ ಅವು ಮೆಂಟಾಲಿಟಿ ಬಿಡೋಡು ನಮಗೆ ಏನಂತ ಪಂಡ ಸ್ವಾರ್ಥ ಇಪ್ಪರವಲ್ಲಿ ನಂಬಿಸಿ ಬದುಕುದ್ರಲ್ಲಿ ಸ್ವಾರ್ಥ ಇದೆ
ನಂಬಿ ಬದುಕುವುದರಲ್ಲಿ ಪ್ರೀತಿ ಮತ್ತು ವಿಶ್ವಾಸ ಇದೆ. ಹಾಗೆ ಕಂಬಳವನ್ನು ನಂಬಿ ಬದುಕಬೇಕು, ಎಲ್ಲರ ಪ್ರೀತಿಯನ್ನು ಗಳಿಸಬೇಕು, ಆಗ ವಿಶ್ವಾಸ ಉಳಿತದೆ. ನಾನೇ ದೊಡ್ಡದಾಗಬೇಕು ಅಂತ ನಂಬಿಸಿ ಬದುಕುವುದರಲ್ಲಿ ಅರ್ಥ ಇರೋದಿಲ್ಲ. ಹೌದು ಸರ್, ಈತ ಪೊರ್ತು ಪಾತೆರದು ಸುದೀರ್ಘವಾದ ಪಾತೆರಿಯರು ಈರೊಂಜಿ ಓಟಗಾರ ಆದಿತ್ತು ಇತ್ತೆ ರೆಫ್ರಿ ಆದ ವೀಕ್ಷಕ ವಿವರಣೆಗಾರರು ಒಂಜಿ ಕೊಲ್ಲುದು ಜನಕ್ಲೆಗ್ ಬೋರ ಒಂದಿಪ್ಪನ ಸಮಯ ಇಟ್ಲ ಇರು ಪಂಡ ಲೇಟ ಒಂದಿಪ್ಪನಾಗ ಆ ಒಂಜಿ ತಂಡದ ಹಾಕಲ ಒಂಜಿ ಇನ್ಫಾರ್ಮೇಷನ್ ಹಾಕಲ ಒಂದು ಹಿಸ್ಟ್ರಿದಾಯ್ತು ಐನು ಪೂರ ಪಣಂದುಲ್ಲರು ಈರೆಗೆ ಎಂಕಲ ಚಾನೆಲ್ದ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರದ ನಾನಾದ ಒಂಜಿ ಪುದರ್ ಮಲ್ಪನ ಶಕ್ತಿ ನಾ ದೇವರ ಕೊರಡು ಬಂದೆಂಗಳ ಆಶಯ ಇಂಕ್ಲೂಡೆ ಪಾತ್ರನಿಗೆ ಮಸ್ತ್ ಥ್ಯಾಂಕ್ಸ್ ಸರ್. ಸೋಲ್ಮೇಲೆ